Hello guys, come back. ಮಾತಿರಿಗ ಇನಿ ಸಂಡೇ ಒಂಜಿ ಚಾಟ್ ಮಲ್ಪುಗಂದು ಬೈತೆನ ಚಾಟ್ ಮಲ್ಪುಗಂದು ಬರ್ತೇನೆ ಗೈಸ್. ನೆಟ್ವರ್ಕ್ ಕೆಜಿ ಮಾರೆ ಚಾಟ್ ಮಲ್ಪುಗಂದು ಬರ್ತೇನೆ ನೆಟ್ವರ್ಕ್ ಕೆಜಿ ಗೈಸ್ ಸೈತೆ ಹೋದು ಮಾರೆ ಮೊಬೈಲ್ ಚೂರು ಹ್ಯಾಂಗ್ ಆಪುಂಡು ದಾದ ಮಾರೆ ಹ್ಯಾಂಗ್ ಸೈತೆ ಹೋದು ಮಾರೆ ಗೈಸ್ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಮಾರೆ ಮೊಬೈಲ್ ದಾದ ಕರ್ಮ ವಿಡಿಯೋ ಆಂಪರ್ ಒತ್ತಿಜಿ ಮಸ್ತ್ ಹ್ಯಾಂಗ್ ಆವೊಂದುಂಡು ಚೂರು ಸೆನ್ಸಾರ್ದ ಪ್ರಾಬ್ಲಮ್ ಆತುಂಡು. ಲೈಕ್ ಮಲ್ಪ್ಲೆ ಒಂಜೇ ಯೂಸ್ ಇಪ್ಪುನ ಸಂಡೇ ಆತ ಇನಿ ಚೂರು ಪಾತೆರ್ಗಂದು ಲೈವ್ ಸ್ಟ್ರೀಮ್ ಅಂತ ಅದು ಒಂಜಿ ಕಮೆಂಟ್ ಲೈಕ್ದ ಒಂಜಿ ಉಂದಾಪುಂಡು ಮಾರೆ ಶೋ ಆಪುನ ಕಮೆಂಟ್ ಮಲ್ಪಲೆ ಬತ್ತಿರ ಕಮೆಂಟ್ ಮಲ್ಪಲೆ ಸುರುಕ್ ಸಬ್ಸ್ಕ್ರೈಬ್ ಮಂತೆ ಬರೆ ಸಬ್ಸ್ಕ್ರೈಬರ್ ದಿಯೋಡು ಮಾರೆ ನೆಕ್ಸ್ಟ್ ಟೈಮ್ ಸಬ್ಸ್ಕ್ರೈಬ್ ಮಂತ್ ಬಲೆ ದಾದಾನ ಕಮೆಂಟ್ ಮಲ್ಪೆ ಗೈಸ್ ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅವ ಲೈವ್ ಸ್ಟ್ರೀಮ್ ಜಸ್ಟ್ ಇಂಚನೆ ಮಾಡ್ತೀನಿ ಸಂಡೇ ಆತ ಸಂಡೇ ಸಬ್ಸ್ಕ್ರೈಬ್ ಮಂತ್ ಬಲೆ ಗೈಸ್ ಸಬ್ಸ್ಕ್ರೈಬರ್ಸ್ ಐನತ್ತ 81 ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಅಂಚನೆ 14 ಸಬ್ಸ್ಕ್ರೈಬರ್ಸ್ 14 ವ್ಯೂಸ್ ಉಂಡು. ವಾಚ್ ಟೈಮ್ ಒಂಜಿ ಕಂಪ್ಲೀಟ್ ಆವಡ್ರ ರಪ್ಪ ಅಂಚೆ 30 ವ್ಯೂಸ್ ಬತ್ತೇರು 30 ವ್ಯೂಸ್ ಬತ್ತೆ. ಕಮೆಂಟ್ ಮಲ್ಪಲೆ ಮರಪೊಡ್ಚಿ ಕಮೆಂಟ್ ಮಲ್ಪಲೆ ಅವ ಕಮೆಂಟ್ ಮಲ್ಪುಜಾರು ಮಾರೆ ಒರಿಲ ಕಮೆಂಟ್ ಮಲ್ಪುಜಾರು ಅದು ಒರಿಲ ಅಲ್ಲ ಗೈಸ್ ಕಮೆಂಟ್ ಮಲ್ಪಲೆ ಕಮೆಂಟ್ 42 ವ್ಯೂಸ್ ಬತ್ತೆ 42 ಪೋಡ್ಚಿ ಲೈವ್ ಸ್ಟ್ರೀಮ್ ಉರ್ದು 42 ವ್ಯೂಸ್ ಬತ್ತುಂಡೆ ಸಬ್ಸ್ಕ್ರೈಬ್ ಆಂಡ ಮಲ್ತಾರೆ 42 ಒಂಜಿ ಸಬ್ಸ್ಕ್ರೈಬ್ ಮಂತೆರ್ ಆಂಡ ಕಮೆಂಟ್ ಮಲ್ಪಲೆ ಗೈಸ್. ಸಂಡೇ ಆತ ಸಂಡೇ ಚೂರು ಪಾತೆರ್ಗ ಬಂದು ಮೆಸ್ ಮಂತ್ ಸಂಡೇ ವಾಚ್ ಟೈಮ್ ಉಂಡು ತೂಕ ಅಸ್ಪತ್ತ ಮೂಜಿ ಮುಟ ಪೋಂಡು ತೂಕ ಏತಾಪುನ ಜಾಸ್ತಿ ತೂಕ ಏನಿ ಅಸ್ಪತ್ತ ಮೂಜಿ ಮೊರೊಂಡಿ 120 ಚಿಲ್ಲರೆ ಒಂಜಿ ಪೋತುಂಡು ಅಸ್ಪತ್ ಮೂಜಿ ವಾಚ್ ಟೈಮ್ ಪೋಡ್ಚಿ ವಾಚ್ ಲೈವ್ ಸ್ಟ್ರೀಮ್ ಪೋಡ್ಚಿ ಏತಾಪುನ ತೂಕ ಏನಿ ಜಾಸ್ತಿ ಬರ್ಪೆರ ತೂಕ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಂಡತ ಆಜಿನೊತ್ತ 23 ಆತ ವಾಚ್ ಟೈಮ್ ಒಂದು ವಾಚ್ ಟೈಮ್ ಅಸ್ಪತ್ತ ಮೂಜಿಲುಂಡು ಜಾಸ್ತಿ ಆವಡ್ದೇವ್ರೆ 71 ಆಂಡ್ ಗೈಸ್ 71 ನೂದು ಮುಟ ಬರ್ಪುಳೋಕು ನೂದಾವಡ್ 71 ನೂದು ಮುಟ ಆವಡ್ ಗೈಸ್ ಕಾಪುಗ 71 ಗೈಸ್ ಏರ್ಲ ಕಮೆಂಟೇ ಮಲ್ಪುಜಾರು ಈ ವಿಡಿಯೋ ತೂಪರ್ ಕಮೆಂಟ್ ಮಲ್ಪುಜಾರು ಮತ್ತೆ ಎಲ್ಲ ಮೋಸ ಮಲ್ಪುನಿ ತೂಪರ ಗೈಸ್ ಒಂಜಿ ಲ್ಯಾಂಗ್ವೇಜ್ ವಿಚ್ ಲ್ಯಾಂಗ್ವೇಜ್ ಪಾಡ್ಲೆ ಗೈಸ್ ಲೈವ್ ಸ್ಟ್ರೀಮ್ ಪೊಕ್ಕಡೆ ಬತ್ತು ತೂಪಾರದ ಮಾರೆ ಗೊತ್ತ ಎಲ್ಮೋ ಮಾರೆ ಲೈವ್ ಸ್ಟ್ರೀಮ್ ಉಂಟು ಜನ ಬಟ್ ಸಬ್ಸ್ಕ್ರೈಬ್ ಮನ್ಪೊಡ್ಲೆ ಮಾರೆ ಒಂಜಿ ಸಬ್ಸ್ಕ್ರೈಬ್ ಇಕ್ಕಂಡು ಲೈವ್ ಸ್ಟ್ರೀಮ್ ತೂಕ ಸಬ್ಸ್ಕ್ರೈಬ್ ಇಕ್ಕಂಡು 40 ಜತ್ತೆ ಲೈವ್ ಸ್ಟ್ರೀಮ್ ಕಮೆಂಟೇ ಮಲ್ಪುಜಾರು ಗೈಸ್ ದಾದ ಅನ್ಫುಲ್ ಹಾಲ್ನೆ ಕಮೆಂಟೇ ಮಲ್ಪುಜಾರು ಕಮೆಂಟೇ ಮಲ್ಪುಜಾರು 75 ವ್ಯೂಸ್ 75 ಟಾಪ್ ವ್ಯೂಸ್ 75 ಬತ್ತನೆ 75 ಟಾಪ್ ವ್ಯೂಸ್ 75 ಜಾಸ್ತಿ ಪೋತು ಜೀತೇಟ 75 ಉಂಡು ಟಾಪ್ ವ್ಯೂಸ್ ತೂಕ ಕಂಟಿನ್ಯೂಸ್ ಆತಿರಿ ಇಪ್ಪುನ ತೂಕ ಗೈಸ್ 75 ಉಂದಾತುಂಡು 75 ನೂದು ಆವಡು ಮಾರೆ ಒಂಜಿ ಲೈವ್ ಸ್ಟ್ರೀಮ್ ನೂದು ಬತ್ತನೆ ಜಾಲಿ ಆಪುಂಡು ವ್ಯೂಸ್ ಜಾಸ್ತಿ ಆಪೇರು 55 ಆಂಡು ಮಾರೆ 55 ಜನ ಆತೇರು ಕಮೆಂಟ್ ಮನ್ಪುಜಾರು ಅವೇ ಬೇಜಾರ ಲೈವ್ ಸ್ಟ್ರೀಮ್ ಬತ್ತದ ಕಮೆಂಟ್ ಮನ್ಪುಜಾರು ತೂಕ ಸಬ್ಸ್ಕ್ರೈಬ್ ಜಾಸ್ತಿ ಆಪುನ ತೂಕ 582 ಸಬ್ಸ್ಕ್ರೈಬ್ ಆತುಂಡೆ ಆಜಿ ಸಬ್ಸ್ಕ್ರೈಬ್ ಆವಡು ಮಾರೆ 600 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆವಡು 600 ಒಂಜಿ ಬಾಕಿ ಆತುಂಡು ಮಾರೆ ಪನ್ಪಿತ್ತೆ 600 ಸಬ್ಸ್ಕ್ರೈಬ್ ಕಂಪ್ಲೀಟ್ ಆವಡು ಗೈಸ್ 600 ಸಬ್ಸ್ಕ್ರೈಬ್ ಆವಡು ಇರತ್ತ ಆಜಿ ವಾಚ್ ಟೈಮ್ ಇರತ್ತಾಜಿ ವಾಚ್ ಟೈಮ್ ಅವ ಪೊಡಿ ವಾಚ್ ಟೈಮ್
ಇರತ್ತಾಜು ವಾಚ್ ಟೈಮ್ 2 ಗೈಸ್. ಇರತ್ತಾಜು ಜಾಸ್ತಿ ಆಪಣೆ ಗೊತ್ತು, ಜಾಸ್ತಿ ಆಪಣ ಕಮ್ಮಿ ಆಪು ತೂಕ. 50 ಮಾಡು ಕೂಡ 50 ಮಾಡು 50 ಮಾಡಿ ಸಬ್ಸ್ಕ್ರೈಬ್ ಅಲ್ಲ ಮಲ್ತೀರ ಅಂಜಲ್ಲ ಗೊತ್ತು ಗೈಸ್. ರೀಲ್ ಪಾಡ್ದೆ ನನ್ನ ಫ್ರೆಂಡ್ ನೋರಿಯನ ಪಾಪ ಸಪೋರ್ಟ್ ಮಾಡ್ಬೇಕಂದ ಈಗತಿ. ಹಾಯ್ ಚರಣೆ ಒಂಜಿ ಜನನ ಕಮೆಂಟ್ ಮನ್ಪುಜೇರು ಮಾರೆ ಲೈವ್ ಸ್ಟ್ರೀಮ್ ಪಕ್ಕಡೆ ಲೈವ್ ಸ್ಟ್ರೀಮ್ ಮನ್ಪುಂಡ ಅಂದೆ. ಅದ ಅಲ್ಪ 57 ಜನ ಒಳ್ಳೆಯರು 42 ಆಯರು ಧರ್ಮದ ಲೈವ್ ಸ್ಟ್ರೀಮ್ ಮಾರೆ. ಚರಣ್ ಪನ್ ಆಯ್ತಾ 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 ಲೈವ್ ಸ್ಟ್ರೀಮ್ ಕಮೆಂಟ್ ಮನ್ಪುಜಾರತ್ತೆ ದಾದ ಅವಸ್ಥೆಯ ತುಲ ಲೈವ್ ಸ್ಟ್ರೀಮ್ ಜನ ತುಲ 42 ಜನ ಅಲ್ಲೇ ಲೈವ್ ಸ್ಟ್ರೀಮ್ ತುಲ 40 ಜನ ಕರ್ಮದ ಈ ಕಡೆ 72 ಇತ್ತೇರು. ಈ ಒರಿಯೇ ಕಮೆಂಟ್ ಮಾಡ್ತಿರತ್ತೆ ಬಾಕಿದೇರ್ಲ ಕಮೆಂಟ್ ಮಾಡ್ತಿದ್ದಾರತ್ತೆ ವೀಡಿಯೋ ತೂಪರು ಅಂಚನೆ ಇತ್ತೇರು 40 ಜನ ಲೈವ್ ಸ್ಟ್ರೀಮ್ ಇಡಲೇರು. ಮಚ್ಚಾ ಟೀಯೇ 40 ಜನ ಲೈವ್ ಸ್ಟ್ರೀಮ್ ಇಡಲೇರು ಹೆಲ್ಪ್ ಈ ಪಂಡ ಯಾನ್ ಮತ್ತೆ ಮಚ್ಚ. ಥ್ಯಾಂಕ್ ಯು ಬ್ರೋ. ಈ ಪೋಯ್ ಅಂದ್ ಗೊತ್ತಾನಿತ್ತೆ ಬ್ಯಾಕ್ ಪೋಯ್ತಾ ಬ್ಯಾಕ್ ಪೋಯ್ನ ಗೊತ್ತಾಗ್ಬೋದು ಮೇಲೆ. ಥ್ಯಾಂಕ್ ಯು 30 ಈ ಬ್ಯಾಕ್ ಪೋಯ್ ಅಂತ ಗೊತ್ತಾಂದು 30 ಮಾರಿ ಏರ್ಲ ಇದ್ದೀರ ಲೈವ್ ಸ್ಟ್ರೀಮ್ ಒಂದು ಕಮೆಂಟ್ ಮನ್ಪುಗಂಡ ಏರ್ಲ ಆಗ್ತಾರೆ ಚರಣ್ ಕಮೆಂಟ್ ಮನ್ಪಿಸಿದ್ಯಾ 30 ಜನ ಇದೆಯಾ ಲೈವ್ ಸ್ಟ್ರೀಮ್ ಇಡುವ ಕಮೆಂಟೇ ಮಲ್ಪುಜೇರು ದಾದ ಪ್ರೋತಾಪ್ಚಿ ಇನ್ನ ಚೆನ್ನಾಗಿ ಸಬ್ಸ್ಕ್ರೈಬ್ ಅಂತಿಜಿ ನಿನ್ನತ್ತೆ ಸಬ್ಸ್ಕ್ರೈಬ್ ಮಾಡಿಯಾ ಚರಣೆ ನಿನ್ನತ್ತೆ ಸಬ್ಸ್ಕ್ರೈಬ್ ಮಾಡಿಯಾ ಚರಣ್ ನಿನ್ನತ್ತೆ ಸಬ್ಸ್ಕ್ರೈಬ್ ಮಾಡಿಯಾ ನಿನ್ನತ್ತೆ ತುಲ ನಿನ್ನೆಡ್ದು ಒಂಜಿ ಕಮ್ಮಿ ಚರಣೆ ನಿನ್ನೆಡ್ದು ಒಂಜಿ ಸಬ್ಸ್ಕ್ರೈಬ್ ಕಮ್ಮಿ ಅನ್ನ 29 ಟೈಮ್ ಉಂಡು ದಾದ ಸ್ಟಕ್ ಆಂಡಿಯ ಕರ್ಮದ ನಿನ್ನ ಒಂದು ಸಬ್ಸ್ಕ್ರೈಬ್ ಅನ್ಸಬ್ಸ್ಕ್ರೈಬ್ ಅಂದ್ಯಾ ಬೇಗ ಅಜನ್ ಮಲ್ಪಿ ಗೈಸ್ ಅದು ಪನ್ನಯ ನಿನ್ನ ಪನ್ನ ಈ ಎಂದತ್ತ ನನ್ನ 582 ಸಬ್ಸ್ಕ್ರೈಬ್ ಆತಿದ್ಯಾ ನಿನ್ನ 583 ಸಬ್ಸ್ಕ್ರೈಬ್ ಉಂಡಪ್ಪ. ಅಂದ ಅವು ಯಾನ್ ವೈಫೈ ಲೈವ್ ಸ್ಟ್ರೀಮ್ ಅಂತ ಜತ ಅಂಚ ಏನ್ ಖಾಲಿ ಇಂಚನೆ ಪಾತೆರ್ಗ ಬಂದು ಅಂತಾರತ್ತ ಲೈವ್ ಸ್ಟ್ರೀಮ್ ಅಂಚ ದಾದ ಅಂಪ ತೂಪುನ ಮಾರೆ ವಿಡಿಯೋ ಟಾಪಿಕ್ ಇಜ್ಜ 17 ಜನ ಲೈವ್ ಸ್ಟ್ರೀಮ್ ಕಮ್ಮಿ ಆಯ್ರ ಬ್ಯಾಕ್ ತೆಪ್ಪುನ ದಾದ ಅನ್ಪ ಓಯ್ 17 ಜನ ಇಪ್ಪುನ ಮಾರೆ ಲೈವ್ ಸ್ಟ್ರೀಮ್ ಬಂದು ಅನ್ಪುನ ನಾನು 17 ಜನ 17 ಜನ 9 ಜನ ಚರಣ್ ಬಾಯ್